ಬೇಗ ಬೇಗ ಜಾಯ್ನ್ ಆಗಿ. ಇನ್ನಷ್ಟೇ ಲೈವ್ಗೆ ಬಂದಿದ್ದೆ, ಬಟ್ ನಿನ್ನೆ ಹೇಳಿದ್ದೆ ಅಲ್ಲ ನಾನು ಮಧ್ಯಾಹ್ನ ವಾಪಸ್ ಲೈವ್ಗೆ ಬರ್ತೇನೆ ಅಂತ, ಹಾಗಾಗಿ ಲೈವ್ಗೆ ಬಂದೆ. ಈಗ ನೀವೇ ಜಾಯ್ನ್ ಆಗಲಿಲ್ಲ. ಹಲೋ, ಫಸ್ಟ್ ಕಮೆಂಟ್ ಜೀವಿತಾ. ಹಾಯ್ ದೀಪ್ತಿ. ತುಳುನಾಡ್ ಫೋಕಸ್ ವರ್ಲ್ಡ್. ಹಲೋ ನವ್ಯ ದೇವಿ ಪ್ರಸಾದ್ ನೆಲ್ಯಾಡಿ. ಹಲೋ ಜೀವಿತಕ್ಕ ಹಾಯ್. ಜೀವಿತ ಇರಲ್ಲ ತೊಂದರೊಡಿಗೆ ದೀಪ್ತಿನ ಡಿಮ್ಯಾಂಡ್. ನಮಸ್ತೆ ಫಾರೂಕ್. ಮತ್ತೆಲ್ಲರೂ ಹೇಗಿದ್ದೀರಾ? ಊಟ ಆಯ್ತಾ? ಎಂತ ಪದಾರ್ಥ? ದೂರ ಮಾಣಿಗೆಲೆ ತೊಂಬರೊಡಿಗೆ ದೀಪ್ತಿ ಇಲ್ಲಲ್ಲ, ಅದು ಫ್ಯಾನ್ಸಿ ಟಿಪ್ಪುನ ಶಾಪ್ ಅಡೆಗ್ಲೆ ತುಂಬೋಡಿಗಿರೇನು ಅಲ್ಲ ಡಿಮ್ಯಾಂಡ್. ಬಾಲ ಇಲ್ಲಲ್ಲ ಉಳ್ಳಾಲು ಅಚ್ಚನ. ಹಲೋ ಇಲ್ಲಡೆ ಬಂದಿದ್ದೆ. ಇಲ್ಲಡೆಲೆ ತುಂದುವರೆ ಬಂದೇನೆ. ಓಕೆ ಓಕೆ. ಎಸ್ ಹಲೋ. ಎಂತ ಸ್ಪೆಷಲ್ ಇವತ್ತು ಊಟಕ್ಕೆ ಎಲ್ರಿಗೂ? ಊಟದ ಸಮಯ ಅಲ್ವಾ, ಜಸ್ಟ್ ಒಂದು 10 ಮಿನಿಟ್ಸ್ ಇರ್ತೇನೆ ಲೈವಲ್ಲಿ ಅಷ್ಟೇ. ಮತ್ತೆ ಊಟ ಮಾಡ್ಲಿಕ್ಕೆ ಉಂಟು, ಜೋರು ಹಸಿವು ಆಗ್ತುಂಟು ಈಗಲೇ. ನಾನು ಅಂದ್ಕೊಂಡೆ ಊಟ ಮಾಡಿದ ನಂತರ ಲೈವ್ಗೆ ಬರ್ತೇನೆ ಅಂತ, ಊಟಕ್ಕಿಂತ ಮುಂಚೆ ಒಮ್ಮೆ ಲೈವ್ಗೆ ಹೋಗಿ ಬರುವ ಅಂತ ಆಯ್ತು, ಅದಕ್ಕೆ ಲೈವ್ಗೆ ಬಂದೆ. ಎಲ್ಲರೂ ಜಾಯಿನ್ ಆಗಲಿಲ್ಲ. ಮತ್ತೆ ಎಂತ ಮಾತಾಡೋದು ಗೊತ್ತಿಲ್ಲ, ಸುಮ್ಮನೆ ಲೈವ್ಗೆ ಬಂದಿದ್ದೇನೆ. ಇವತ್ತಿನ ವ್ಲಾಗ್ ಮಿಸ್ ಮಾಡದೆ ನೋಡಿ. ಫಸ್ಟ್ ಟೈಮ್ ಅಲೋಷಿಯಸ್ ಕಾಲೇಜಿಗೆ ಹೋದದ್ದು ಕೂಡ, ಅಲ್ಲಿ ಒಂದು ಸ್ಟೇಜಲ್ಲಿ ಮಾತಾಡಿದ್ದು ಕೂಡ ತುಂಬ ಖುಷಿಯಾಗಿತ್ತು. ಸೊ ಅದನ್ನು ವ್ಲಾಗ್ ಮಾಡಿ ಶೇರ್ ಮಾಡಿದ್ದೇನೆ. ದಯವಿಟ್ಟು ಯಾರೆಲ್ಲ ನೋಡಲಿಲ್ಲ ನೋಡಿ, ಹೀಗೆ ಸಪೋರ್ಟ್ ಮಾಡ್ತಾ ಇರಿ. ಹೋಯ್ತು ಎಲ್ಲ ಇದು ಕಮೆಂಟ್ ಸ್ಟ್ರಕ್ ಆಯ್ತಾ ಹೇಗೆ? ಇದು ನನ್ನ ಮೊಬೈಲಲ್ಲಿ ದೊಡ್ಡ ಪ್ರಾಬ್ಲಮ್ ಇದೆ, ಕಮೆಂಟ್ ಸ್ಟ್ರಕ್ ಆಗೋದು. ಇಲ್ಲಿ ಬೇರೆ ಮೊಬೈಲ್ಸ್ ಇಲ್ಲ. ಯಾರಾದ್ರೂ ಒಂದು ಕಮೆಂಟ್ ಹಾಕಿ. ಬರ್ತಾ ಇಲ್ಲ ಬರ್ತಿಲ್ಲ. ಇಲ್ಲಿ ಸಿಸ್ಟಮಲ್ಲಿ ನೋಡ್ಬೇಕಷ್ಟೇ. ಬರ್ತಾ ಉಂಟಾ ಕಮೆಂಟ್ ಬರ್ತಾ ಇಲ್ಲ. ಕಮೆಂಟ್ ಬರ್ತಿಲ್ಲ. ಕಮೆಂಟ್ ಬರ್ತಿಲ್ಲ. ಸ್ಟ್ರಕ್ ಆಗಿದೆ. ಒಂದು ನಿಮಿಷ ಕಮೆಂಟ್ ಓದ್ತೇನೆ. ಕಮೆಂಟ್ ಬರ್ತಾ ಉಂಟು. ಮೊಬೈಲಲ್ಲಿ ಬರ್ತೀನಿ, ಅನಿಂಚನೆ ಬರ್ತೀನಿ ಅಂದ ಯಾನ ಬನ್ನಗಾರನ ಸುದ್ದಿ ಪೂಜಿ ತೆಂಜಿ ಎಂಕ್ ಈರು ಬತ್ನನೆ ಗೊತ್ತಾಪುಜಿ. ಯಾನ್ ಲೈಕ್ ಕೊರಿಯೆ ವನಸಾಂಡ್ ಅರ್ಚನ ಇನ್ನಾಂಡೆ ಶ್ರೀಧರ್ ಪೂಜಾರಿ ವನಸಾತ್ಜಿ ವನಸಾವಡತೆ ಪ್ರೀತಾ ಫ್ಯಾಮಿಲಿ. ಹಲೋ ಎಂಚ ಉಳ್ಳರು ಯಾನ್ ಸೂಪರ್ ಇರೆಂಚ ಉಳ್ಳರು ಒಕ್ಕ ಕೊಟ್ರೆಶೆ ಊಟ ಆಯ್ತು ಆಗಷ್ಟೇ ಅಕ್ಕ. ಓಲರ್ ಡ್ಯೂಟಿ ಉಳ್ಳಾರಾ? ಅಂದ್ ಡ್ಯೂಟಿ ಅಕ್ಕ. ಓಕೆ ಹಾಯ್ ಅಕ್ಕ. ಇರು ಸ್ಟಾರ್ಟರ್ ನೋ ಸ್ಪಿನ್ ದೆತೊಲಿ ಶೋ ಕುಟ್ಟು ಚೂಡು ಇರೆದು ಪೂಜಾ ವಿರುವಾಸ್ ಅಂದೆ ಜೀವಿತ ನಂಚಿನಾನ ದೆತ್ತೊನೆ ಇರು ಪಂಡಿ ಒಕ್ಕ ದೆತ್ತೊನೆ. ವೆರಿ ನೈಸ್ ಯುವರ್ ಪ್ರೆಸೆಂಟೇಷನ್, ಬೆಸ್ಟ್ ಆಫ್ ಲಾಗ್. ಥ್ಯಾಂಕ್ ಯು ದಯಾನಂದ ಶೆಟ್ಟಿ. ಯಾನು ಕಮೆಂಟ್ ದಾನೆ ಬರ್ಪುಜಿಂದು ತೂಪುನು ಸ್ವಲ್ಪ ತೂನಗಣೆ ಗೊತ್ತು. ಹಾಯ್ ಬಚ್ಚು ಪ್ರಸಾದ್.
ಪೂಜಾ ಸಿಸ್ ಅಂಚಿನನೆ ಓಕೆ ಓಕೆ ಬುಕ್ಕ ಲೈವ್ ಬರ್ಪೆ ಏನು ಟ್ರೈ ಮನ್ಪೆ ಗೊತ್ತಿದ್ವಿ. ಹಾಯ್ ಪವಿತ್ರ ಹಲೋ ಜೊಲ್ಲರು ಓಡೆದ ಕಾಲೇಜದ ವಿಡಿಯೋ ತೀಯರ ಏರ್ಲ ತೂದಿ ಜಿನ್ನದ ಮತ್ತೆ ತೂಲೆ ಎಂಚಾತನ್ ಪಂಡದು ಕಮೆಂಟ್ಲ ಮನ್ಪುಲೆ ಫಸ್ಟ್ ಟೈಮ್ ಮಂచి ಕಾಲೇಜಿಗೆ ಗೆಸ್ಟ್ ಆರ್ಬೋದು ಅಲ್ಪ ಓದು ಪಾತಿರ್ತೀವಿ ಉನ್ನೋಡಾತೆ ಜಿಯೋ ಕಾಸ್ಟ ವಿನೋದ್ ಗೌಡ ಹಲೋ ಎಂಚೆಲ್ಲರು ಯಶ್ ಹಲೋ ದಿನೇಶ್ ಕಲ್ಲಡ್ಕ ಬುಕ್ಕ പോയിട്ട് പാർട്ടിസ് കോളേജിലെ വീഡിയോ ಇಂದುವೇ ಯೂಟ್ಯೂಬ್ ಚಾನಲ್ ಉಂಡು ಇನಿತ ಬ್ಲಾಗ್ಡ್ ಐನೆ ಪಾರ್ದೆ ಕಾಲೇಜ್ದ ಅಲೋಷಿಯಸ್ ಕಾಲೇಜ್ದ ತುಲೆ. ಹಲೋ ಸವಿತಾ ಪೂಜಾರಿ ಎಂಚೆಲ್ಲರು ಏನು ತುಳುಟೆ ಪಾತೆರೊಂದಿಲ್ಲ ಸಂದೇಶ್ ಓಕೆ ಸಿಸ್ ಆವ್ ತೂಲೆ ಮಿಸ್ ಮಲ್ಪನೆ ತೂಲೆ. ಸಂತೋಷ್ ಹಲೋ ಸಂತೋಷೆ ಬೊಕ್ಕೆಂಚಿನ ಪಂಡ ನಿಕ್ಲೇಪುರ ದಾದ ಸ್ಪೆಷಲ್ ಇನಿ ಎರೆಗಣ ಸ್ಪೆಷಲ್ ಇಜ್ಜಂಡ ವೆಜ್ಜ. ಹಾಯ್ ಇನ್ನ ಇಲ್ಲಿ ಓಲು ಗೀತಾ ಶೆಟ್ಟಿ ಇಲ್ಲಿ ಗೀತಾ ಕತ್ತದ ಜೆ ಶೆಟ್ಟಿಯಾರ್ ಓಕೆ ಎನ್ನ ಇಲ್ಲಿ ಪುತ್ತೂರ್ಟಿ ದಾದ ಕಚಿಪು ಇರೆಗ್ ಎಂಕ್ ಬಂಗುಡೆ ಸಾರ್ಲ ಬೋಂಡಾಸ್ ಫ್ರೈಲ ಬೋಂಡಾಸ್ ಮೀನು ಕೆಂಚಿನ 7 ನಿಮಿಷ ಉಂಡು ಜಸ್ಟ್ ಒಂದು 3 ನಿಮಿಷ ಇರ್ತಾರೆ ನಾನು ಒಂಜಿ ನ್ಯೂಸ್ ಚಾನಲ್ ಬೇಲೆ ಅನ್ಪುನು ಪುತ್ತೂರು ಮುರಾದಾಚಾರ್ ಓಕೆ. ಏರ್ ಮಾತ ಹೊಸತ್ತು ಬರ್ತಾರೆ ಅವರ ಸಬ್ಸ್ಕ್ರೈಬ್ ಅಂತಲ್ಲ ಮಿತ್ ರೆಡ್ ಉಂಡದೆ ಇಕ್ಕೊಂಜಿ ಸಬ್ಸ್ಕ್ರೈಬ್ ಅಂತ ಬಿಡ್ಲಿ ಜೀವಿತ ಸ್ಟಾರ್ ಮಾತ ಬೈದನು ಫೈರ್ ಮಾತ ಬೈದನು ದಾದ ಅವಸ್ಥೆ ಜೀವನ್ ಮಧ್ಯ ಹಲೋ ಪಿಂಚಲ್ಲರು ಅಕ್ಕ ಯಾನು ಪುಷತ್ ಅಂಚನ ಸಬ್ಸ್ಕ್ರೈಬ್ ಮಂತ್ಲೆ ಹಲೋ ತುಂಬುಯೇ ಮತ್ತಾರೆ ಇನ್ನ ದೊಂಬುಡುಲ್ಲರೇರು ಇನ್ನ ಕಂಟೆಂಟ್ ದಾದೆ ಕಂಟೆಂಟ್ ಡೈಲಿ ವ್ಲಾಗ್ ದಾನೆ ದತ್ತಾಯ್ತು ಮಲ್ತಾತಕ್ಕ ಓಕೆ ತಾನೇ ಮೇಕಪ್ ಇಚ್ಚಿಂದ ಏಪಲ ಮೇಕಪ್ ಮಲ್ತಾನೆ ಎಂಚ ಮಾರೆ ಫೇಸ್ಲ ಗಡಿ ಉಜ್ಜ ಮೇಕಪ್ ಇಜ್ಜಿನ ನೆಡ್ಡೆ ಎಂಚಿನ ಪ್ರಜ್ವಲ್ ಕುಮಾರ್ ಹಲೋ ಓಕೆ ಥ್ಯಾಂಕ್ ಯು ವನಸ್ ದಾದೆ ಆಂಡೆ ದಾದೆ ಕಚಿ ವನಸ್ ಆಂಡ್ ಆತಿಜಿ ಸಾರಿ ವನಸ್ ಆನಂದೇ ಪಂಡದು ಅಪ್ಪಡು ವನಸ್ ಆತಿಜಿ ಕಜಿಪು ಮೀನು ಕರೆಕ್ಟ್ ಪಂಡೆರಕ್ಕ ವಿದೌಟ್ ಮೇಕ್ ಬೆಸ್ಟ್ ಈ ಪಂಜೋಗ ನೆನಪು ಶಕ್ತಿ ಕಮ್ಮಿ ಎಂತ ಜೀವಿತ ರಜೆನೇ ಇರಬೇಕು ಇಜ್ಜಪ್ಪ ಬೇಲದಲ್ಲಿ ಉಳ್ಳೆ ರಜೆ ಇಜ್ಜಿನಿ ಕೆಂಜಿನ ಕೋಡೆ ಜೀವಿತನ ಅವಸ್ಥೆ ತೋಡಿತ್ತು ನಿಕ್ಕಲು ಒಬ್ಬ ನಿದ್ರೆಡೆ ಅಲಕ್ಕ ನಿದ್ರೆಡೆ ಬಂತು ಅವ ಅಲ್ಪ ಸಿಟಿ ಸೆಂಟರ್ಗೆ ಹೋತ ಇಂಚಾತದು ಹೋಗలేదు ಇಂಚಿನ ಚಂಡಿಗೋರಿದಲ್ಲ ಕಮಲ್ತಂತೆ and in the new subscriber thank you Geeta Shetty Jayalakshmi Iti Rajitji Surat hi I am Suraj तुम कैसे हो अच्छा ವಸಂತಿ ಹಲೋ ಕಲ್ಪ ಓಕೆ ಇಂಚಿನ ಕೋಡೆ ಅವಸ್ಥೆ ತುಲೆಗೆ ಆ ವಿಡಿಯೋ ತುಲೆ ಎಂಚ ಉಲ್ಲರ್ ತುಲೆ ಇಂಚ ಮಾಲಂದು ನಿದ್ರೆ ಹಿಡಿತ್ಲಕ ಬರೋ ನಿತ್ತ ಕೋಡೆ ಆಕ್ಟಿವೇಟ್ ಜನ ಜೀವಿತ ಫುಲ್ ಆಕ್ಟಿವೇಟ್ ಜನ ಫುಲ್ ಡೇ ಆಕ್ಟಿವೇಟ್ ಜನ ಡೆಂಜಿ ಬತ್ತೊಂದು ತೆರ್ಕೋಡೆ ಸ್ಟೇಟ್ ಬ್ಯಾಂಕ್ ಡೆಂಜಿ ಕಾಚಿ ಮಲ್ತಾರ ಅದು ನಾನು ಮಲ್ಕೊಡತ್ತೇನ ತುಂಬ ಗೋಡೆಲ್ಲ ಪೋಪುಚಿ ಅವನು ಅಪ್ಪ
ಅಕ್ಕ ಒಂದು ಡ್ರೆಸ್ ಬ್ಲ್ಯಾಕ್ ತೋಚ್ತಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. మన సాండ్ సారీ మన సాతిజಿ ಇನ್ನಾಂಡೆ ಮಸಂತಿ ಎಂಚಿನ ಕಜುಪ್ಪು ಕಾಲಿ ಓ ಒಂಜಿಕೆ ಜಿಜ್ಜನ ಇಟ್ಟು ಆತ್ಲ ಖಾಲಿ ಮಾರೆ ಒಂಜಿ ಡೆಂಜಿದೆ ತೊಂಡೇರು ಅಕ್ಕ ಇರು ಬರ್ಪರ ಯಾನ್ ಕಜುಪ್ ಮಲ್ಪೊಡನ್ ಕೇಂಡರ ಇಚ್ಚಿ ನಮ್ಮ ಊರುಟ್ಟು ಜಾತ್ರೆ ಬಲೆ ವಿಡಿಯೋ ಮನ್ಪಲೆ ಇರ್ನ ಯೂಟ್ಯೂಬ್ ಪಾಡ್ಲೆ ಒಲ್ಪ ಇರ್ನ ಜಾತ್ರೆ ಎಂಚಿನ ನಮಸ್ತೆ ಮನೋಜರೆ ಅವು ಮಾಸ ಕಮ್ಮಿ ಇತ್ತಂಡ ಮಾಸ ಕಮ್ಮಿ ಇತ್ತಂಡ ಓಕೆ ಅಂಟೆಂಜಿ ತಿನ್ಪುಜಿ ಡೆಂಜಿ ಎಟ್ಟಿ ಅವು ಮಾತ್ರ ತಿನ್ಪುಜಿ ಖಾಲಿ ಬಂಗುಡೆ ಬುತ್ತಾಯಿ ಬೋಂಡಾಸ್ ಅಂಚಿನ ಮಾತ್ರ ತಿನ್ಪುಜಿ ತಿನ್ಪುಜಿ ಆಯ್ತು ನಗಣೆ ಆ ಪುರಿ ಕರೆಕ್ಟೊಂದು ಹೋಗ್ನ ಫೀಲ್ ದಿಕ್ಕುನ ಅವಕ್ಕೆ ತಿನ್ಪುನೆ ಅಕ್ಕೆ ಯೂಟ್ಯೂಬ್ದ ಪ್ರಾಬ್ಲಮಾ ಮೊಬೈಲ್ದ ಪ್ರಾಬ್ಲಮಾ ಗೊತ್ತಿಜಿ ಇವೇಗೆ ಸ್ಟ್ರಕ್ ಆತಂಗೆ ಓಡೆ ಗೊತ್ತನೆ ಪೂಜಾರಿ ದಿತ್ತಿ ಒಂಜಿ ಕಮೆಂಟ್ ವಾಲ್ದಲ್ಲಿ ಇಲ್ಲಡೆ ಪಂದಿತ್ತೆ ಅಡೆಗೆ ಲಾಸ್ಟ್ ಆತಂತೆ ನೈಸ್ ಥ್ಯಾಂಕ್ ಯು ಸುನೀಲ್ ಅಪ್ಡೇಟ್ ಕಂದ್ರ ರಪ್ಪಾಡಿ ಅವಲ್ಪ ಈ ಸಾಂಗ್ ಪಲ್ಲೆ ತುಕ್ಕ ಇನ್ನ ವಾಯ್ಸ್ಗೆ ನಾನು ಪಂಡತೆ ಇತ್ತೆ ಮುಲ್ಪ ಅಜ್ಪತ್ತೊಂದು ಜನ ಉಲ್ಲೇರು ಸಾಂಗ್ ಪಂಡ ಒಂಜಿ ಜನ ಇಪ್ಪಯರು ಮಾತ ಬಲಿಕೆ ಹಲೋ ಕಂದ್ರಪ್ಪಾಡಿಯ ಓನು ಗೊತ್ತಿಜೆ ಸತ್ಯ ಗೊತ್ತಿಜೆ ಎಂಕ್ ಪಣಸ್ ಮಲ್ಪೊಡಾತೆ ಎನ್ನ ಮೆಸೇಜ್ ಮಿಸ್ ಆಂಡು ಓಂಡಿ ಎನ್ನ ಮೆಸೇಜ್ ಅವು ಮಾಸ ಕಮ್ಮಿ ಇತ್ತನ ಇಟ್ಟು ಪಂದೆ ಬೇಟ್ ವೈಜ್ ಮೆಸೇಜ್ ಸುಬ್ರಹ್ಮಣ್ಯ ಓಕೆ ಓಕೆ ವಿಡಿಯೋ ಇಚ್ಚಿ ಲೈವ್ ಜಾಸ್ತಿ ಮಲ್ಪೊಂದುಲ್ಲರು ಅದಾದ ಮಲ್ಪೊಂದು ಪಲ್ಲೆಗೆ ಮೊಬೈಲ್ ಪ್ರಾಬ್ಲಮ್ ಅದು ಪಂಡತೆ ರೀಸ್ಟೋರ್ ಮಲ್ಪಗ ಪಂಡ ಮಾತ್ರ ಮಿಸ್ ಆಪೊಂದು ಅದನ್ನೇ ಟೆನ್ಷನ್ ಲೈವಿಗೆ ಇನ್ನಿಬ್ಬರು ವಿಡಿಯೋ ಪಾಡ್ದೆ ತುಲೆ ಬ್ಲಾಗ್ ಪಾಡ್ದೆ ಸಂದೇಶ್